ಹಾಯ್ ಮಾತಾಡ್ಕಲ್ಲ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು. ಸೊ ಇನಿ ಯಾನು ಕುಡ್ಲದ ಒಂಜಿ ಕೆಂಜೆರಡು ಪುನಂಚಿನ ಶ್ರೀದೇವಿ ಕಾಲೇಜಿಗೆ ಬೈದ ಹಿಡಗೆ ದಾಯಿಗೆ ಬೈದ ಅಂತ ಕೇಳಂಡ ಒಂಜಿ ತುಳು ಸಿನಿಮಾದ ಮುಹೂರ್ತ ಸಮಾರಂಭ ಬೊಕೊಂಜಿ ಹೊಸ ಜರ್ನಿ ಶುರು ಒಂದು ಪನೊಲಿ ಶರಣ್ರಾಜ್ ಕಾಸರಗೋಡು ಪನ್ಪುನಂಚಿನ ಪುದರ್ ನೆಡ್ದು ಮುನಿಕುಲು ಕೇಂದಿಪ್ಪರು ಭೋಜರಾಜ್ MBBS ಪನ್ಪುನ ಸಿನಿಮಾಗೂ ಕೋ ಪ್ರೊಡ್ಯೂಸರ್ ಅದು ವರ್ಕ್ ಮಂತಿತ್ತೀರು ಮೇರು. ಸೊ ಮೆರ್ನಾನೆ ಪ್ರೊಡಕ್ಷನ್ ಮೆರ್ನಾನೆ ಡೈರೆಕ್ಷನ್ ಫಸ್ಟ್ ತುಳು ಮೂವಿದ ಒಂಜಿ ಮುಹೂರ್ತ ಏನು ನಡಪೇರುಂಡು. ಸಿನಿಮಾದ ಟೈಟಲ್ ದಾದ ಎಂಗ್ಲೆಗ್ಲ ಗೊತ್ತಿಜ್ಜಿ ನನ್ನ ಇತ್ತ ಮುಹೂರ್ತ ಆವಡಾತ್ರೆ ಬೊಕ್ಕ ಟೈಟಲ್ ಲಾಂಚೆಲ್ಲ ಉಂಡೊಂದು ಪಂಡೇರು. ಸೊ ನನ್ನ ಒಂತೆ ಬರ್ತಡೆ ನಡಪೇರುಂಡು ಬಹುಶಃ ನಮ್ಮ ಕಾಮಿಡಿ ಕಂಟೆಂಟ್ ಬೇತೆ ಬೇತೆ ಟೈಪ್ದ ಸಿನಿಮಾಲೆ ಅಂತ ತೂತ ಈ ಸಲ ಒಂಜಿ ಎಂಚಿನ ಒಂದು ಪೇರು ಯೂತ್ ಓರಿಯೆಂಟೆಡ್ ಸಿನಿಮಾ ಒಂದು ಪನ್ನೊಂದುಲ್ಲೇರು ಅಂಚ ಅದು ಒಂಜಿ ಕಾಲೇಜ್ ಡೇ ಆಯ್ತಾ ಮುಹೂರ್ತ ಅಂದಿತ್ತೇರು ಬಹುಶಃ ಒಂದುವೇ ಕಾಲೇಜ್ ಶೂಟಿಂಗ್ ಹಾಕೊಂಡದಾದನ. ಸೊ ಇನ್ನು ಮುಹೂರ್ತ ಸಮಾರಂಭಕ್ಕೆ ಬೈದ ಮುಹೂರ್ತಗೆ ಏರ್ ಮತ್ತು ಬರ್ಪೇರು ಅಕ್ಕಳರ ಪಾತೇರ್ಪವನ ಪ್ರಯತ್ನ ಮನ್ಪೆ ಬೊಕ್ಕ ಮುಹೂರ್ತ ಸಮಾರಂಭ ಎಂಚ ನಡಪುಂಡು ಸಿನಿಮಾದ ಟೈಟಲ್ ದಾದ ಓಲು ಮತ್ತು ಚಿತ್ರೀಕರಣ ಆಯರಂಡು ಪ್ರತಿಯೊಂದು ವಿಷಯ ಎಲ್ಲ ಏನು ನಿರ್ದೇಶಕರಡನೆ ಪಾತಿರ್ಪವೆ. ಸೊ ಮುಹೂರ್ತ ಸಮಾರಂಭ ಎಂಚ ನಡಪುಂಡು ತೂವೊಂದು ಬರ್ಕ ಬಲೆ ತುಳು ಚಿತ್ರರಂಗಕ್ಕೆ ಒಂದು ಹೊಸ ಕೊಡುಗೆಯನ್ನು ಕೋರಿಯರೆ ಒಂದು ತಂಡ ತಯಾರಾದರೆ ಸೌಪರ್ಣಿಕ ಪಿಕ್ಚರ್ಸ್ ಪಂಪುನ ಚಿತ್ತಿನ ಬ್ಯಾನರ್ದ ಅಡಿಟ್ಟು ಹೊಸ ಸಿನಿಮಾ ತ್ರಿಮೂರ್ತಿಲು ಪಂಪುನ ಚಿತ್ತಿನ ಟೈಟಲ್ ಪುನ ಚಿತ್ತಿನ ಒಂದು ಸಿನಿಮಾ ಇನಿ ಐತ ಒಂದು ಪೂರ್ವದ ಮುಹೂರ್ತದ ಪೊಂದು ಸಿನಿಮಾಡು 3 ಜನ ತ್ರಿಮೂರ್ತಿಲು ಬಂಡ ಇರ್ತಾರೆ. ನಮ್ಮ ತುಳುನಾಡು ತ್ರಿಮೂರ್ತಿಲು ಬಂಡ ಅರವಿಂದ್ ಬೋಲಾರ್ ಬೊಕ್ಕ ಭೋಜರಾಜ್ ವಾಮಂಜೂರು ನವೀನ್ ಪಾಟೀಲ್ ಬಂದಿತ್ತು ಟೈಮಡು ಐತೊಟ್ಟಿಗೆ ಈ ಸರ್ತಿ ನಮ್ಮ ನೆಟ್ಟು ಕಾಮಿಡಿಯಾಗ ನೆಟ್ಟು ಲೀಡ್ ಕ್ಯಾರೆಕ್ಟರ್ ಅರವಿಂದ್ ಬೋಲಾರ್ ಮಂತಂದುಳ್ಳೇರಿ, ಭೋಜರಾಜ್ ವಾಮಂಜೂರು ಮಂತಂದುಳ್ಳೇರಿ, ರವಿ ರಾಮಗುಂಡಿ ಮಂತಂದುಳ್ಳೇರಿ. ಮುಹೂರ್ತ ನಿಜವಾದ ಕಟೀಲ್ಡ್ ಆತನು ಮುಲ್ಪ ಕ್ಲಾಪ್ ಮಲ್ತದ್ದು ಫಿಲ್ಮ್ ಶೂಟಿಂಗ್ ಸ್ಟಾರ್ಟ್ ಆಯಿರೋಡು ಪೊರ್ತು ಕಳೆಯಿನ ಪೊರ್ತು ಬೊಕ್ಕ ಬರ್ಪುಜಿಗೆ ಅಂಚಾದು ನಮ್ಮ ಪಾತ್ರೆನೇನು ಕಮ್ಮಲ್ತದ್ದು ಬೇಲೆ ಹೆಚ್ಚೆ ಮಲ್ತಂಡ ಪಂಡಿನ 20 ದಿನೊಟ್ಟು ಮುಗಿಯರ ಸಾಧ್ಯತೆ ಉಂಡು. ಈಜಿಂದಾಂಡ ಬರ್ಸ ಎನ್ನ ಅಮ್ಮೆಗಾಡು ಕುಡ್ನತ್ತು ಆಯ ಖುಷಿ ಅನ್ನಗ ಇದೊರ್ತು ಬೋಪಿ ಅಂಚ ಪೂರ ಆಂಡ ನಮ್ಮ ಶೂಟಿಂಗ್ ಏತ್ ಲೇಟ್ ಹಾಕೊಂಡು ಆತು ಪ್ರೊಡ್ಯೂಸರ್ ಬರಿಕ್ ಬೋಪಿ ಅಂಚ ಪೋನ್ ಡೈರೆಗೆ ದುಮ್ಮು ಬರ್ಪಿನಂಚಿನ ದೇವರ ಶಕ್ತಿ ಇಲ್ಲ ಕೊಡ್ದು ಈ பொருளுದ ಇನ್ನಿತ ಟೀಮ್ದ ಮಾತೇರ್ನ ವಿಷಯ ಬಂತೇರಿ ಏರುಳ್ಳೇರಿ ಏರಿಜ್ಜೇರಿಂದ ಮಾತೆಲ್ಲ ಒಟ್ಟು ಸೇರಿದ ಈ ಮೂವಿ ಎಟ್ಟೆ ಮಪ್ಪುಗ ಪಣಂದು ಎನ್ನರಡ ಪಾತ್ರ ಮುಗಿಪೋಯಿ ಒರಿಯ ಪ್ರೊಡ್ಯೂಸರ್ ಪನ್ಪಿನ ಒಂಜಿ ಆಯೆ ವಾರೀತಿ ಅದು ಕಾಸು ಮಾಡಿ ಬಂದ ವಾಯಿಗೆ ಮಾತು ಗೊತ್ತುಕೊಂಡು ಅಪ್ಪಾಗ ಆ ಪಿಕ್ಚರ್ನ ಗೆಂದವನೇಟ್ ಆ ತಾಂತ್ರಿಕ ಅವ್ರಿಗೆ ಏರುಲ್ಲ ಸಪೋರ್ಟೆಡ್ ಜನವಲ್ಲೇರು ಒಂಜಿ ಪಿಕ್ಚರ್ ಗೆಂದನಾಡ ಸುಮಾರು ಒಂದು 300 ಜನ ಬ್ಯಾಕ್ ಗ್ರೌಂಡ್ ಆಯ್ತಾ ಕಲಾವಿದರ ಅಧಿಕಾರರು ಆಯ್ತಾ ಟೆಕ್ನಿಷಿಯನ್ ವರ್ಕ್ ಅಧಿಕಾರ ಪೂರಲ್ಲ ಒಂಜಿ ಅಸಲ ಪ್ರತಿಭೆಯನ್ನು ಬಿದೆ ಸಾಧ್ಯತೆ ಉಂಟು. ಇನಿ ತುಳುನಾಡಿದ ಒಂಜಿ ಹೊಸತ್ತು ಕೊಡುಗೆ ಕೊಡ್ಪುನ ಚಿತ್ತನ ಸಂದರ್ಭ ತ್ರಿಮೂರ್ತಿಲು ಪನ್ಪುನ ಚಿತ್ತನ ಸಿನಿಮಾ ನೆಟ್ಟು ಎಕಡೆ ಅರವಿಂದಣ್ಣೆ ಪಂಡೇರು ಆಯ್ನಾತು ಬೇಗ ಮುಗಿಂಡ ಎಟ್ಟೆ ಬಂದು ದಯಪನ್ನಾಗ ಆಣಿಡಿದಿಂಚಿ ಅರೆಗೆ ಸಿನಿಮಾ ರಂಗೋಡು ಬೆಂದು ಗೊತ್ತುಂಡು ಕಷ್ಟ ಸುಖ ತೂದು ಗೊತ್ತುಂಡು ಐಕೋಸ್ಕರ ಪಣ್ಣಿ ದಯಪನ್ನಾಗ ಪ್ರೊಡ್ಯೂಸರ್ಗೆ ಖುಷಿ ಅಂಡ ನನೊಂಜಿ ಮಲ್ಲ 200 ಕೋಟಿದ ಸಿನಿಮಾ ಶರಣ ಬೇರೆ ಆವು ಮಲ್ಲ ಸಿನಿಮಾ ಕಾಂತಾರದ ಲಕಣೆ ಇತ ಸಿನಿಮಾ ಮಲ್ಲ ಶುಕ್ ಸಿನಿಮಾ ಬರೋದುಂಡು ಮಾತೆರೆಗಳೆತ್ತೆ ಇಂಟ್ರೆಸ್ಟ್ ಉಂಡು ಅಂಚನೆ ಈ ಸಿನಿಮಾಲ ಆ ಜಲತೋದು ನೆಲೆಯಿನ ಚಿತ್ರ ಅಪ್ಪೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನಲ ಅಂಚನೆ ಶ್ರೀಮಂತ ರಾಜಗಳಿಗನ ಆಶೀರ್ವಾದಡು ಶೂಟಿಂಗ್ ಅದ್ದು ಒಂದು ಸಿನಿಮಾಲ ಯಶಸ್ವಿ ಆವಡೆಂದು ಪನ್ಪಡ ಚಿತ್ರ ಪ್ರಾರಂಭ ಸೌಪರ್ಣಿಕ ಪ್ರೊಡಕ್ಷನ್ನ ಫಸ್ಟ್ ಮೂವಿ ತ್ರಿಮೂರ್ತಿ ಇದನ್ನು ಶರಣ್ರಾಜ್ ಮೊದಲಿದ್ದಾರೆ ಅರೆಗ್ಲ ಅದನ್ನ ಟೀಮ್ಗಳ ಆಲ್ ದಿ ಬೆಸ್ಟ್ ಅನ್ನೊಂದು ಅದನ್ನು ಸ್ಟಾರ್ಟ್ ಮಾಡ್ತೀವಿ. ಎಸ್ ನಮ್ಮ ಇನಿ ತ್ರಿಮೂರ್ತಿಲು ತುಳು ಸಿನಿಮಾದ ಒಂಜಿ ಮುಹೂರ್ತದ ಸೆಟ್ಟುಡುಲ್ಲ ನಮ್ಮೊಟ್ಟಿಗೆ ಚಿತ್ರದ ನಿರ್ದೇಶಕರು ಸುರುತ ಸಲ ನಿರ್ದೇಶನ ಅಂತಂದು ನಂಚಿನ ಶರಣರಾಜ್ ಕಾಸರಗೋಡು ನಮ್ಮೊಟ್ಟಿಗುಲ್ಲೇರು ಸರ್ ಸುರುಕಾದ ನಮಸ್ತೆ ಎಂಚೋಲ್ಲ ಆರಾಮ ಮೀರೆಂಚಲರ್ ಯಾನ್ ಸೌಖ್ಯ ಸುರುತ ಸಲ ನಿರ್ದೇಶನದ ಜವಾಬ್ದಾರಿಗೆ ಜೈದಾರೆ ಎಂಚೊಂಡು ಉಲ್ಲ ಇಡು ಫೀಲಿಂಗ್ ನಿರ್ಮಾಣ ಅಲ್ಲ ಮಂತಂದುಲ್ಲ ನಿರ್ದೇಶನ ಅಲ್ಲ ಮಂತಂದುಲ್ಲ ಅಂದೊಂಜಿ ಎಲ್ಲೇ ಟೆನ್ಷನ್ ಉಂಡು ಆಂಡಲ ಪೋಂದುಂಡು ದೇವರೇಟ್ ಏಟೆಡ್ ಬೊಕ ನಮ್ಮ ಗುರುಲುಲ್ಲೇರು ಇಂದಟ್ ಇಸ್ಮಾಯಿಲ್ ಸರ್ಲ ಉಲ್ಲೇರು ಅಂತ ಸ್ಟೋರಿ ಅನ್ನೇ ಬಟ್ ಇಂದು ಸ್ಕ್ರೀನ್ ಪ್ಲೇ ಬೊಕ್ಕ ಡೈಲಾಗ್ ಇಸ್ಮಾಯಿಲ್ ಸರ್ ಮಾಲ್ತೊಂದುಲ್ಲೇರು ಬೊಕ ಮಾತೆಲ್ಲ ಇನ್ಚಾರ್ಜ್ ಆದಾರ ಮಾಲ್ತೊಂದುಲ್ಲೇರು ಮೂಲ
ಎಸ್ ಈತ ಕಾಮಿಡಿ ಪ್ಯಾಟರ್ನ್ ಸಿನಿಮಾಲು ಜಾಸ್ತಿ ಬರೋದು ಉಪ್ಪನ ಟೈಮ್ ನೋಡಿ ಈ ಒಂಜಿ ಯೂತ್ ಸಬ್ಜೆಕ್ಟ್ ನೀ ಸಲ ಪತ್ತ ಒಂದು ವಿಶೇಷವಾದ ಅದನ್ನು ಬರೋದಿಲ್ಲ ಕಾಮಿಡಿಲ ಉಂಡು ಐತೊಟ್ಟಿಗೆ ಯೂತ್ ಓರಿಯೆಂಟೆಡ್ ಮಸ್ತ್ ಜನ ಹೊಸ ಕಲಾವಿದರಿಗೆ ಅವಕಾಶ ಕೊಡ್ತಾರೆ ನೆತ್ತ ಬಗ್ಗೆ ಪನ್ಪುಂಡ ಏರಿಯರ್ ಪೂರ ಕಲಾವಿದರು ಉಳ್ಳೇರು ನೆಟ್ ಸೂರಜ್ ಬಾಯಿ ಎಂಕ್ಲೊಂಜಿ ಆಡಿಷನ್ ಮಾಲ್ತೆ ಲಾಸ್ಟ್ ಟೈಮ್ ಐಕೊಂಜಿ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಸೊ ಐಟೆ ಎಂಕ್ಲೊಂಜಿ ಹೀರೋನ ಸೆಲೆಕ್ಟ್ ಮಾಲ್ತೆ ಸೊ ಇಂಡಸ್ಟ್ರಿಗೆ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ನಿಹಾಲ್ ರಾಯ್ ಪಂಡದು ಅಂಚನೆ ತನಿಷಾ ಶೆಟ್ಟಿ ಪಂಡದು ಒಂಜಿ ಸೆಕೆಂಡ್ ಲೀಡ್ ನಮ್ಮ ಇಟ್ಟು ಬೊಕ್ಕ ಮೇನ್ ಹೀರೋಯಿನ್ ಬರ್ತದೆ ಅಲ್ಲಿ ಎಕ್ಸ್ಪೀರಿಯನ್ಸ್ ಉಂಡಾಲಿ ಅಲ್ಲಿ ಬ್ಯಾಂಗ್ಳೂರ್ದಾಲ್ ಬೊಕ್ಕ ದುಂಬು ಮೂವಿ ಮಾಲ್ತಾನೆ ಅಂಚನೆ ತ್ರಿಶೂಲ್ ಶೆಟ್ಟಿ ಆರ್ಲುಲ್ಲ ಅರ್ಲ ಸಪೋರ್ಟ್ ಮಾಲ್ತಂದಿರಲ್ಲ ಎಂಕ್ಲೆಗೆ ಬ್ಯಾಕ್ ಸೈಡ್ ಮಸ್ತ್ ರಕ್ಷಣ್ ಮಾಡೋರ್ಲ ಉಳ್ಳಾರು ಅಂಚನೆ ನಿತಿನ್ ತೊಂಬೆ ಉಳ್ಳಾರು ಅಂಚೆ ಬೊಕ್ಕ ಮಲ್ಲ ಮಲ್ಲ ನಮ್ಮ ಅರವಿಂದ್ ಅಣ್ಣ ಉಳ್ಳಾರು ಭೋಜ ಅಣ್ಣ ಉಳ್ಳಾರು ರವಿರಾಮ ಕುಂಜ ಸದಾಶಿವ ಸರ್ ಉಳ್ಳಾರು ಅಂಚ ಮಸ್ತ್ ಜನ ಉಳ್ಳಾರು ಆ್ಯಕ್ಚುಲಿ ಎಸ್ ಶೂಟಿಂಗ್ ದ ಬಿಸಿ ಉಳ್ಳಾರು ಲಾಸ್ಟ್ ಕ್ವಶನ್ ಒಂಜಿಕೆ ಏನು ಬಂದಂಡ ಏತು ದಿನದ ಶೆಡ್ಯೂಲ್ ಪಾಡೊಂದರು ವಾವ ಲೊಕೇಶನ್ ಚಿತ್ರೀಕರಣ ನಡಪೆರಂಡು ಸೂರಜ್ ಬಾಯಿ ಎಂಕ್ಲೊಂಜಿ 25 days ಪ್ಲಾನ್ ಮಾಲ್ತೆ ಅವೇ ಮೇಜರ್ ಶಾರ್ಟ್ಸ್ ಪಂಡ ಮೂಲೆ ಕಾಲೇಜ್ ಇಡೆ ಎಂಕ್ಲೆ ಕಾಲೇಜ್ ಇಲ್ಲ ಆ್ಯಕ್ಚುಲಿ ಎಂಕ್ಲೆಗೆ ಅಂತ ವೈಸ್ ಪ್ರೆಸಿಡೆಂಟ್ ನಿಧಿ ಶೆಟ್ಟಿ ಸರ್ ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊರತೆ ಅಂಚ ಪ್ರಕಾಶ್ ಸರ್ಲ ಪ್ರಿನ್ಸಿಪಲ್ ಆರೊಂಜಿ ಅವಕಾಶ ಕೊರತೆ ಮಲ್ಲ ಇಟ್ಟು ಸೊ ಅಂಚ ಮೇಜರ್ ಶಾರ್ಟ್ಸ್ ಪೂರ ಮೂಲೆ ಆಪುಂಡು ಕ್ಯಾಂಟೀನ್ ಆವಡು ನೋಡ್ಬೇಕು ಹಾಸ್ಟೆಲ್ಸ್ ಏನು ಎಂಕ್ಲೆ ಬೇತ ಲೊಕೇಶನ್ ಒಂಚೂರು ಎಂಕ್ಲೆಗೆ ಓಲ್ಡ್ ಹಾಸ್ಟೆಲ್ ಪೊಡಿತಾನೆ ಅಂಚ ಯೂನಿವರ್ಸಿಟಿ ಮಾಲ್ಪುಗಾರ ಒಂಜಿ ಪ್ಲಾನ್ ಮಾಲ್ತಂದುಲ್ಲೆ ಬೊಕ ಒಂಚೂರು ಚೂರು ಸಾಂಗ್ ಅಂಚ ಇನ್ನೊಂದು ಅರೌಂಡ್ ಮ್ಯಾಂಗ್ಳೂರು ಅದೇ ಎಸ್ ತ್ರಿಮೂರ್ತಿಲು ಟೈಟಲ್ದ ಬಗ್ಗೆ ಎಲ್ಲಿ ಹಿಡ್ದದ ಪನ್ಪುನ್ ಬಂದನ ದಯಾಗ ಟೈಟಲ್ ಸೂರಜ್ ಅಣ್ಣ ಎಂಕ್ಲೆ ಫಸ್ಟ್ ಪ್ಲಾನ್ ಮಾಲ್ತಾನೆ ಹೈ ಫೈ ಪಂಡದ ರಿಜಿಸ್ಟರ್ ಮಾಲ್ತಾನೆ ಸಬ್ಜೆಕ್ಟ್ ಬಟ್ ಏನ ಪಂಡ ಐನ್ ಜನತ ಸ್ಟೋರಿ ಆ್ಯಕ್ಚುಲಿ ಅವು ಎನ್ನ ಲೈಫ್ಡ್ ಆಯ್ನಂಚನ ಒಂಜಿ ಸ್ಟೋರಿ ಬಟ್ ಅಂದಂದು ದುಮ್ ಪೋನಾಗ ವರ್ಕ್ ಮಸ್ತ್ ಉಂಡು ಎಕ್ಸ್ಪೆನ್ಸಸ್ ಎಂಗ್ಲ ಪಂಡ ಭಯಂಕರ ಹೈ ಫೈ ಬಜೆಟ್ ಪೂರದ ಆಲ ಪೋವೊಂದು ಒಂಜಿ ಓಕೆ ಒಂಜಿ ಎಡ್ಡೆಡ್ ಮಾಲ್ತದ ಕೊರ್ಕ ಪಂಡದ ಒಂಜಿ ಪೋವೊಂದಲ್ಲ ಸೊ ಎಂಗ್ಲ ಕಟ್ ಶಾರ್ಟ್ ಮಾಲ್ತ ಒಂಜಿ 3 edits ಲೆಕ್ಕ ತ್ರಿಮೂರ್ತಿಲು ಇವರೇ ಚಾಲಿ ಪೋಲಿಲು ಪಂಡದ ಪ್ಲಾನ್ ಮಾಲ್ತಂದಲ್ಲ ಅಂಚ ಎಸ್ ಇನ್ನು ಮುಹೂರ್ತ ಅಂಡ್ ಇರ್ನ ಸುರುತ ನಿರ್ದೇಶನ ಗೆಡ್ಡೆ ಅವಾರ್ಡ್ ಪೊರ್ಲುಡ್ ಅವಾರ್ಡ್ ದೇವರನ ಆಶೀರ್ವಾದ ತುಳುನಾಡು ಜನಕಲ ಆಶೀರ್ವಾದ ಇರಕ್ಕೆ ತಿಕ್ಕಡು ಆಲ್ ದಿ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೊ ಮಚ್. ಎಸ್ ನಮ್ಮೊಟ್ಟಿಗೆ ಈ ತ್ರಿಮೂರ್ತಿಲು ಸಿನಿಮಾದ ಹೀರೋಯಿನ್ ಅಂಚಿನ ಜೀವಿತ ಪ್ರಭಾಕರ್ ಉಳ್ಳೇರು ಮೇಡಮ್, ಮೊದಲನೇದಾಗಿ ನಮಸ್ಕಾರ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀನಿ, ನೀವು ಹೇಗಿದ್ದೀರಾ? ಸೂಪರ್. ತ್ರಿಮೂರ್ತಿಲು ನಿಮ್ಮ ಒಂದು ಮೊದಲ ತುಳು ಸಿನಿಮಾವ? ಎಸ್, ಹೇಗಿದೆ ಇವತ್ತು ಮುಹೂರ್ತ ಆಯಿತು ಜಸ್ಟ್, ತುಂಬ ಲೆಜೆಂಡ್ಸ್ಗಳು ಸಿನಿಮಾ ರಂಗದವರೆಲ್ಲ ಬಂದಿದ್ದಾರೆ, ಹೇಗಿದೆ ಫೀಲಿಂಗ್? ಆ್ಯಕ್ಚುಲಿ ತುಂಬಾ ಹ್ಯಾಪಿ ಆಗಿದೆ, ಬಿಕಾಸ್ ಫಸ್ಟ್ ತುಳು ಮೂವಿ ಮಾಡ್ತಾ ಇದ್ದೀನಿ. ಸೊ ಅದೇ ಒಂದು ದೊಡ್ಡ ಖುಷಿ ನನಗೆ. ಆ್ಯಕ್ಚುಲಿ ನನಗೆ ಲಾಸ್ಟ್ ಇಯರ್ ಮ್ಯಾಂಗ್ಳೂರಲ್ಲೇ ಕನ್ನಡ ಮೂವಿ ಮಾಡ್ತಿದ್ದೆ, ಬಟ್ ತುಳು ತುಂಬ ಇಷ್ಟ ಆಯಿತು ನನಗೆ, ಕಲಿಬೇಕು ಅನ್ನೋದು ಇಷ್ಟ ಆಯಿತು. ಸೊ ಅದರಲ್ಲೇ ನೆಕ್ಸ್ಟ್ ಇಯರೇ ನಾನು ತುಳು ಸಿನಿಮಾ ಮಾಡ್ತೀನಿ ಅನ್ನೋದು ಇಟ್ ಈಸ್ ಅ ಶಾಕ್. ನನಗೆ ತುಂಬ ಖುಷಿ ಆಯಿತು. ಅದರಲ್ಲೂ ದೊಡ್ಡ ದೊಡ್ಡ ಸ್ಟಾರ್ಸ್ ಜೊತೆ, ತುಳು ಸ್ಟಾರ್ಸು ಅವರೆಲ್ಲರೂ ಈ ಸಿನಿಮಾದಲ್ಲಿದ್ದಾರೆ. ಸೊ ಇದೊಂದು ಲಕ್ಕಿ ಅನಿಸ್ತಿದೆ ನನಗೆ, ಫಸ್ಟ್ ಸಿನಿಮಾನೇ ಎಲ್ಲ ದೊಡ್ಡ ದೊಡ್ಡ ಸ್ಟಾರ್ಸ್ ಜೊತೆ ಮಾಡ್ತಿದ್ದೀನಿ ಅಂತ. ಸೊ ಇಟ್ ವಾಸ್ ಲೈಕ್ ಬ್ಲೆಸ್ಫುಲ್ ಡೇ ಟುಡೇ. ಹೇಗೆ ಸಿಕ್ತು ಈ ಅವಕಾಶ, ಹೇಗೆ ಸಿಕ್ತು, ಹೇಗೆ ಅಪ್ರೋಚ್ ಆದರು ನಿಮ್ಮನ್ನು? ಆ್ಯಕ್ಚುಲಿ ಸೇಮ್ ಆ್ಯಸ್ ಐ ಸೆಡ್, ಲಾಸ್ಟ್ ಇಯರ್ ಲೂಡೋ ಫಿಲಿಮ್ ಇಲ್ಲಿ ಮ್ಯಾಂಗ್ಳೂರಲ್ಲಿ ಶೂಟ್ ಆಗ್ತಿತ್ತು. ಸೊ ಅಲ್ಲಿ ಶೂಟಲ್ಲಿ ಆ್ಯಕ್ಟಿಂಗ್ ಇಷ್ಟ ಆಗಿ ಅಲ್ಲೇ ಅಪ್ರೋಚ್ ಮಾಡಿದ್ದೆ ನನ್ನ. ಸೊ ಬೇಸ್ಡ್ ಆನ್ ಮೈ ಆ್ಯಕ್ಟಿಂಗ್ ಸ್ಕಿಲ್ಸ್ ದೇ ಜಸ್ಟ್ ಚೋಸ್ ಮೀ. ಎಸ್, ಇವತ್ತು ಮುಹೂರ್ತ ಆಯಿತು, ಇನ್ನು ಕಂಟಿನ್ಯೂಸ್ ಆಗಿ ಶೂಟಿಂಗ್ ಇದೆ, ತುಂಬ ಒಳ್ಳೆಯದಾಗಲಿ. ಮೊದಲನೇ ಸಲ ತುಳು ಭಾಷೆಗೆ ಬಂದಿದ್ದೀರಾ, ದಯವಿಟ್ಟು ಸೆಕೆಂಡ್ ಸಿನಿಮಾ ಮಾಡೋಷ್ಟೊತ್ತಿಗೆ ನೀವು ಫ್ಲೂಯೆನ್ಸ್ ಆಗಿ ತುಳು ಮಾತಾಡುವಾಗ ಆಗಲಿ ಅಂತ ಹೇಳಿ. ಡೆಫಿನೆಟಾಗಿ ತುಳು ಸ್ವಲ್ಪ ಅರ್ಥ ಆಗುತ್ತೆ, ಕಲ್ತ್ಕೊತಾ ಇದ್ದೀನಿ, ಅದು ಇಷ್ಟಪಟ್ಟು ಕಲ್ತ್ಕೊತಾ ಇದ್ದೀನಿ. ಸೊ ಈ ಸಿನಿಮಾ ಮುಗ್ದು ನೆಕ್ಸ್ಟ್ ಸಿನಿಮಾ ಹೋಗೋಷ್ಟರಲ್ಲಿ ತುಂಬ ಚೆನ್ನಾಗಿ ತುಳು ಮಾತಾಡ್ತೀನಿ. ಆಲ್ ದಿ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ನಮ್ಮೊಟ್ಟಿಗೆ ರಕ್ಷಣೆ ಮಾಡೋರು ಇಲ್ಲಿರಿ, ಈ ಸಿನಿಮಾಡ ಆರ್ಲ ಅಭಿನಯ ಅಂತ ಒಂದು ತ್ರಿಮೂರ್ತಿಲು ಒಂಜಿ ಹೊಸ ಸಿನಿಮಾ, ಯೂತ್ ಓರಿಯೆಂಟೆಡ್ ಸಿನಿಮಾ, ಎಂಚೊಂಡು ಫೀಲಿನಿ ಮುಹೂರ್ತ ಅಂಡ್ ಬಾರಿ ಖುಷಿ ಆಂಡ್ ಯಾನ್ಲೊಂಜಿ ಸಿನಿಮಾ ಉಳ್ಳೆ ಬಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ಲೆಜೆಂಡರ್ ಆ್ಯಕ್ಟರ್ನಗಳು ಮಾತೊಲ್ಲೇರು, ಬೋಲರ್ ಸರ್ ಅದಪ್ಪು ಬಜ್ಜನೆ ಪಡೀಲ್ ಸರ್ ಬೊಕ್ಕ ಸುಮಾರು ಮಲ್ಲ ಕಲಾವಿದರಲ್ಲೇರು. ಅಂಚದ ಮಕ್ಕಳೊಟ್ಟಿಗೆ ಯಾನ್ಲ ಒಂಜಿ ಸ್ಕ್ರೀನ್ ಶೇರ್ ಮಾಡೋಣ ಖುಷಿತ ವಿಚಾರ. ಹೊಸ ನಿರ್ದೇಶಕರು ನೆಕ್ಕ ದುಂಬಾರು ಪ್ರೊಡ್ಯೂಸಿಂಗ್ ಮಲ್ದಿತ್ತಾರೆ ಬೇತ ಸಿನಿಮಾ ಮಾತ ಅಂದು ಭೋಜರಾಜ್ MBBS ಅಂಚ 6ನೇ ಡೆಬ್ಯೂ ಸಿನಿಮಾ ಅಂದು. ಅಂಚದ ಪುನಗ ನಿಖಲ್ ಮಾತಿರ್ಲ ಸಿನಿಮಾ ರಿಲೀಸ್ ಆನಾಗ ತೋಡು ಎನ್ನ ಬೇತೆ ಆಲ್ಬಮ್ ಸಾಂಗ್ ಮಾತ್ರ ತೊಗೊಂಡಿತ್ತಾರೆ. ಸಿನಿಮಾ ಬೇರೆ ಅಂತ ಸಿನಿಮಾ ಮನ್ಪುನಂಚಿನ ಒಂಜಿ ಟೈಮ್ ಬೈದಿನಿ, ಶುಭಗಳಿಗೆ ಬೈದಿನಿ. ಅಂಚದ ಒಂಚು ಸಪೋರ್ಟ್ ಮನ್ಪುಲೆ ಯಾನ್ ಒಳ್ಳೆ ಒಂಜಿ ಸಿನಿಮಾ ಎಡ್ಡೆ ಪಾತ್ರ ಮಂತೊಂದುಲ್ಲೆ ಸೂರಜನ್ನ. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ನೀ ನಮ್ಮ ತ್ರಿಮೂರ್ತಿಲು ಮುಹೂರ್ತದ ನಮ್ಮ ಕೇರ್ ತಿಕ್ಕದಿರಿಗೆ ಅಂಡಾಗ ದೀಪಕ್ ಪಾಲಡ್ಕ ಸರ್ ತಿಕ್ಕದಿರು. ದೀಪಕ್ ಅಣ್ಣ ಎಂಚೊಲ್ಲರ್ ಫಸ್ಟ್ ಕ್ಲಾಸ್ ಅಣ್ಣ, ನಿಗಲ್ನ ಪೂರ ಪ್ರೀತಿಡ್ ನಮ್ಮ ಊರು ನಮ್ಮ ಲೆಪ್ಪುನಾಗ ಎಂಕುಲು ದುಬೈ ಸೀದಾ ಬರ್ಪುನಿ. ಲೈಫ್ ಎಂಚುಂಡು? ಲೈಫ್ ಈಸ್ ಸೂಪರ್, ಜಿಂಗಲಲ್ಲ ಲೈಫ್ ಈಸ್ ಜಿಂಗಲಲ್ಲ. ಡಬ್ಬಿಂಗಿಗೆ ಬತ್ತಿತ್ತೆ ಎನ್ನ ಡಬ್ಬಿಂಗ್ ಫಿನಿಶ್ ಆಂಡ್ ಎನ್ನ ಫ್ರೆಂಡ್ ಡೈರೆಕ್ಟರ್ ತ್ರಿಶೂಲ್ ಶೆಟ್ಟಿನ ಮೂವಿ ಲೈಫ್ ಈಸ್ ಜಿಂಗಲಲ್ಡು ಒಂಜಿ ಮೇನ್ ಮನ್ಪುಜಿ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಉಲ್ಲೆ. ಸೊ ತ್ರಿಮೂರ್ತಿದ ಮುಹೂರ್ತ ಬೈದಾರೆ ಸರ್ಪ್ರೈಸಿಂಗ್ಲಿ ತ್ರಿಶೂಲ್ ಶೆಟ್ಟಿನ ತ್ರಿಮೂರ್ತಿದ ಮುಹೂರ್ತಕ್ಕೆ ಬತ್ತೇನು
ಬಣ್ಣಗ ಪೂರ ಇಂಡಸ್ಟ್ರಿದ ಕುಲ್ತಿಕ್ಕೇರು ಮಸ್ತ್ ಖುಷಿ ಅನ್ ಸೂರಜ್ ಸತೀಶ್ ಅಣ್ಣೆ ಅರವಿಂದ್ ಬೋಳಾರ್ ಬೊಕ್ಕ ಮಾತ ಇಂಡಸ್ಟ್ರಿದ ಕುಲ್ತಿಕ್ಕೇರು ನಿತಿನ್ ತಾಂಬೆ ಬೊಕ್ಕ ತ್ರಿಶೂಲ್ ಮುಕುಲ್ಪುರ ಎಡ್ಡೆ ರೋಲ್ಡ್ ಉಲ್ಲೇರಿ ಈ ಫಿಲ್ಮ್ ತ್ರಿಮೂರ್ತಿಲು ರೋಲ್ಡ್ ಅಕ್ಲೆಗ್ ದಾದ ಅನ್ಪುನು ಪಂಡ ಹೊಸ ಡೈರೆಕ್ಟರ್ ಹೊಸ ಪ್ರೊಡ್ಯೂಸರ್ ನಮ್ಮ ತುಳು ಫಿಲ್ಮ್ಗೂ ನಾನೊಂಜಿ ಹೊಸ ಟೀಮ್ ಬಂದಾಗ ಎಂಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪೋಡು ಎಂಕುಲು ಮೂಲಿತ್ತಿಂಡಲ್ಲ ದುಬೈಡಿ ತಿಂಡಲ್ಲ ಓಲಿತ್ತಿಂಡಲ್ಲ ಪ್ರತಿಯೊರೆ ನಾ ಕೈ ಪತ್ತದು ಪಿಕ್ಚರನ್ನು ಮಲ್ಲ ಮಲ್ಪೋಡು ಅಂಚೆ ಎಂಕ್ಲಿಗೆ ಹೊಸ ಡೈರೆಕ್ಟರ್ ಹೊಸ ಪ್ರೊಡ್ಯೂಸರ್ ತಿಕ್ಕುವೇರಿ ಅಪ್ಪಾಗ ಮಾತು ಇಂಡಸ್ಟ್ರಿ ದಕ್ಲಿಗೆ ಹೆಲ್ಪ್ ಆಪುಂಡು ಇಂಚನೆ ಎಂಕುಲು ಒರಿಯನವರಿಗೆ ಸಪೋರ್ಟ್ ಮಲ್ತಂದು ಇಪ್ಪಗ ಮಾತಿರಗ್ಲ ಎಡ್ಡೆ ಅವಡು ಎಸ್ ಈನಿಕುಲು ಈತು ಪೊರ್ತು ತೂಯಿನಂಚಿನ ತ್ರಿಮೂರ್ತಿಲು ಪನ್ಪನಂಚಿನಂಜಿ ತುಳು ಸಿನಿಮಾದ ಮುಹೂರ್ತ ಅರವಿಂದ್ ಬೋಳಾರ್ ಸರ್, ಸತೀಶ್ ಬಂದಲೆ, ಸದಾಶಿವ ಮೀನ್, ದೀಪಕ್ ಪಾಲಡ್ಕ, ತ್ರಿಶೂಲ್ ಶೆಟ್ಟಿ, ರಕ್ಷಣ್ ಮಾಡೋರು ಮಸ್ತ್ ಜನ ಕಲಾವಿದರನ್ನ ಮೂಲು ಪಾಲ್ಪಡೆದಿತ್ತೇರು. ಶರಣ್ರಾಜ್ ಕಾಸರಗೋಡು ಮೆರ್ನ ದಕ್ಷ ನಿರ್ದೇಶನ ಸುರುತ ಸಲ ನಿರ್ದೇಶನ ಮಂತೊಂದುಲ್ಲೇರು. ಒಂಜಿ ತುಳು ಸಿನಿಮಾಡ್ ಒಂಜಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಸಿನಿಮಾ ಬಂದಲ ಪಂಡೇರು. ಅಂಚಾದ ಈ ಸಿನಿಮಾ ತಂಡಗೆ ಮಸ್ತ್ ಎಡ್ಡೆ ಆವಡು ಒಂದು ಇನಿ ಮುಹೂರ್ತದ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನ ಲೈಕ್ ಮನ್ಪ್ಲೆ, ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಮ್ಮ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ ದಂಚಿ ಪೋವೊಂದುಂಡು. ನನ್ನ ಕೇವಲ 1 ಸಾರನ 2 ಸಾರನ ಸಬ್ಸ್ಕ್ರೈಬರ್ಸ್ ಆವಡಾತ್ರೆ ಮಾತೆರ್ಲ ವೀಡಿಯೋ ತೂಪರ ಅಂಡ್ ಸಬ್ಸ್ಕ್ರೈಬ್ ಮಂತದ್ದು ಚಾನಲನ್ನು ತೂಲೆ ಯಾನು ನೆಕ್ಸ್ಟ್ ವೀಡಿಯೋ ನಿಗನೊಟ್ಟಿಗೆ ತಿಕ್ಕುವೆ. ನಮಸ್ಕಾರ.